ಹಾಯ್ ಹಲೋ ನಮಸ್ತೆ ಧನುಬಿರುವ ಸ್ಟಾಲಿ ಲಾಗ್ ಯೂಟ್ಯೂಬ್ ಚಾನೆಲ್ಗೂ ಸ್ವಾಗತ ಸುಸ್ವಾಗತ. ಕಂಗ್ರಾಚುಲೇಷನ್ RCB ಟೀಮ್ಗೂ. ಆಲ್ ಫ್ಯಾನ್ಸ್ ಕಡೆಯರ್ದುಂಜಿ RCB ಟೀಮ್ಗೂ ಆಲ್ ದ ಬೆಸ್ಟ್ ಅಂತಾರೆ. ಕಂಗ್ರಾಚುಲೇಷನ್. ಹಾಯ್ ಹಲೋ ನಮಸ್ತೆ ಮಾತಾಡಗಲ ಧನುಬಿರುವ ಜಾಲಿ ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಕಂಗ್ರಾಚುಲೇಷನ್ RCB ಟೀಮ್ಗೂ. ಅಂತೂ ಇಂತೂ 18 ವರ್ಷದ ಬೊಕ್ಕ ಟ್ರೋಫಿ ಬತ್ತಂಡು ಅಂಚ ಕಂಗ್ರಾಚುಲೇಷನ್ ಮಾತ RCB ಫ್ಯಾನ್ಸ್ಗೆ. ಅಂಚನೆ ಮಸ್ತ್ ಅಪಾರ್ಟ್ ಪಂಡಂಚಿನ ಕಿಂಗ್ ವಿರಾಟ್ ಕೊಹ್ಲಿ ಫ್ಯಾನ್ಸ್ಗೆ RCB ಫುಲ್ ಟೀಮ್ಗೆ ಕಂಗ್ರಾಚುಲೇಷನ್. KL ರಾಹುಲ್ ಫ್ಯಾನ್ಸ್ ಕಡೆಯರ್ದುಂಜಿ RCB ಟೀಮ್ಗೆ ಆಲ್ ದ ಬೆಸ್ಟ್ ಅಂಚನೆ ಕಂಗ್ರಾಚುಲೇಷನ್. ಟ್ರೋಫಿ ಒಯ್ದು ನಿಕ್ಲೆಗೆ ಎಡ್ಡಗೋಬುದೇರು ಬಾರಿ ಶೋಕ್ ಗೋಬುದೇರು ರನ್ ಕಮ್ಮಿ ಇತ್ತಂಡು ಆಂಡಲ ಒಂಜಿ ಪನೊಲಿ ಕುರ್ನಾಲ್ ಪಾಂಡ್ಯನ ಒಂಜಿ 4 ಓವರ್ಡ್ 17 ರನ್ ಕೊರ್ದು 2 ವಿಕೆಟ್ ತೆತ್ತದು ಬಾರಿ ಒಂಜಿ ಮಹತ್ವದ ಒಂಜಾರ್ನ ಪಾತ್ರನ ನಿರ್ವಹಿಸಿದೇರು. ಅರೇನೊಂಜಿ ಈ ಸರ್ತಿ ಆಜಿಗೊಟ್ಟಿಗೆ ಆಯ್ತು ಇಲ್ಕೊಟ್ಟಿಗೆ ತೊನ್ನಾಗ ಏನೊಂದಿತ್ತ ದಾದ ಮಾರ RCBಗೆ ಕುರ್ನಾಲ್ ಪಾಂಡಿ ಬೊಡ್ಚಿತ್ತಂಡು ಅಂಡ ಆ ವ್ಯಕ್ತಿ RCB ಟೀಮ್ಗೆ ಈ ಸರ್ತಿ ಗೊಬ್ಬಿನ ರೀತಿಯೇ ಬೇತೆ ಆತನು ದಾಯಗ ಬಂಡ ಜನ ಮುಂಬೈಡ್ ಆವಡು ಇಂಡಿಯಾಗೆ ಸೆಲೆಕ್ಟ್ ಆನಾಗ ಆವಡು ಆತೊಂಜಿ ದಾಲ ಮಸ್ತ್ ದಾಲ ಒಂಜಿ ಎಫೆಕ್ಟಿವ್ ಆದಿಜ್ಜಂಡು. ಬಟ್ ಮಾತ ಮ್ಯಾಚ್ ಇಡ್ಲ RCBದ ಮಾತ ಮ್ಯಾಚ್ ಇಡ್ಲ ಕುರ್ನಾಲ್ ಪಾಂಡ್ಯ ಒಂಜಿ ಮಸ್ತ್ ಬೌಲಿಂಗ್ ಆವಡು ಆನೊಂಜಿ ಬ್ಯಾಟಿಂಗ್ ಆವಡು ಮ್ಯಾಚ್ ವಿನ್ ಮಲ್ತದೇರು ಅಂಚ ಕಂಗ್ರಾಚುಲೇಷನ್. ಪಂಜಾಬ್ಲ ಮಸ್ತ್ ಎಫರ್ಟ್ ಒಯ್ದೇರು. ಶ್ರೇಯಸ್ ಅಯ್ಯರ್ಗೆ ಟ್ರೋಫಿ ತೆಗೆದು ನಾಂಡ ಕಿಂಗ್ಸ್ 11 ಪಂಜಾಬ್ಗೆ 18 ವರ್ಷದ ಇಂಚಲ್ಲ ಐಕ್ಲ ತಿಕ್ಕದಿಜ್ಜನ್ ಟ್ರೋಫಿ. ಬಟ್ ಅಕ್ಲೆಗ್ಲ ಮಸ್ತ್ ಬೇಜಾರಾತಂಡು ದೇವಣ್ಣ ಪ್ರೀತಿಜಿಂಟ ಮಸ್ತ್ ಅಕ್ಲೊಂಜಿ ಟೀಮು ಈ ಸರ್ತಿ ಮಸ್ತ್ ಟಾಪ್ ಆದ್ ಬತ್ತಿತ್ತನು ಪಂಜಾಬ್. ಶ್ರೇಯಸ್ ಸರ್ ಮಸ್ತ್ ಎಫರ್ಟ್ ಪಾಡ್ದು ಟೀಮು ಫೈನಲ್ ಬರ್ಪಿಲಕ್ಕ ಒಂಜಿ ಮಂತಿತ್ತೇರು. ಅರ್ನ ಕ್ಯಾಪ್ಟನ್ಶಿಪ್ ಅದ ಬಗ್ಗೆ ಮಸ್ತ್ ಇತ್ತು ಚರ್ಚೆ ಒಂದುಂಡು ಮಸ್ತ್ ಎಡ್ಡೆ ಕ್ಯಾಪ್ಟನ್ಶಿಪ್ ಮಲ್ತೇರು. ಅಂಚನೆ ಒಂಜಿ ಟೀಮ್ನು ಈತ್ ಪೂರ ಪಂಡ ಇಂಟರ್ನ್ಯಾಷನಲ್ ಪ್ಲೇಯರ್ ಕಮ್ಮಿ ಉಳ್ಳೇರು ಪಂಜಾಬಡು ಆಂಡಲ ಒಂಜಿ ಫೈನಲ್ ಬರ್ಪಿನಂಚ ಒಂಜಿ ಆರು ಟೀಮ್ನು ಎಫರ್ಟ್ ಪಾಡ್ದು ಗೊಬ್ಬುದೇರು. ಬೇಜಾರುಂಡು ಮಲ್ಲೆಜ್ಜಿ ತುಳುಪ್ಪೆ ನಮಗೆ ಶ್ರೇಯಸ್ ಅಯ್ಯರ್ ಎಂದು ಪನ್ನೊಂದಿತ್ತೇರು. ಅಂದಿಗೆ ಕಿನ್ನಿಗೆ ಉಳಿಯ ಒಲ ಅರ್ನ ಅಪ್ಪನೆಲ್ಲ ಎಂದು ಪನ್ನೊಂದುಲ್ಲೇರು ಅಂಚ ಓಕೆ. ಮಲ್ಲೆಜ್ಜಿ ಬರ್ಪಿ ಸರ್ತಿ ನಿಕ್ಲೆಗ್ಲ ತಿಕ್ಕಾಡು KL ರಾಹುಲ್ ಬರ್ಪಿ ಸರ್ತಿ ವೈಟ್ ಕೊಪ್ಪುವೆರು ಐಕ್ಲ ಒಂಜಿ ಟ್ರೋಫಿ ತಿಕ್ಕಾಡು ದಯ ಪಂಡ KL ರಾಹುಲ್ IPL ಟ್ರೋಫಿ ತಿಕ್ಕದಿಜ್ಜಿ. KL ರಾಹುಲ್ ಇತ್ತಿನ ಟೀಮುಡು IPL ಟ್ರೋಫಿ ತಿಕ್ಕದಿಜ್ಜಂಡು ನಾನು ದುಮ್ಮ ಸರ್ತಿ ಗಂಡಗಲ KL ರಾಹುಲ್ ಇತ್ತಿನ ಟೀಮುಗಳ ಒಂಜಿ IPL ಟ್ರೋಫಿ ತಿಕ್ಕಾಡು ಡೆಲ್ಲಿಡ್ ಗೊಬ್ಬೊಂದು ಬುಲ್ಲೇರು ಇತ್ತ ಅರೆಗ್ಲ ಒಂಜಿ ಟ್ರೋಫಿ ತಿಕ್ಕದು ಇಂಚನೆ ಖುಷಿ ಆವಡು ಎಂಕುಲ್ಲ KL ರಾಹುಲ್ನ ಫ್ಯಾನ್ಸ್ಲ ಒಂಜಿ ಖುಷಿ ಆಪ. ಓಕೆ ಕಂಗ್ರಾಚುಲೇಷನ್ RCB ಟೀಮ್ಗೂ ಮಸ್ತ್ ಎಡ್ಡೆ ಗೊಬ್ಬುದು 18 ವರ್ಷದಕ್ಕ ನಿಕ್ಲೆಗ್ಲ ಟ್ರೋಫಿ ಬತ್ತಂಡು ಅಂಚನೆ ಪೊನ್ನುಲ ಟೀಮ್ಗಳ ಒಂಜಿ ಟ್ರೋಫಿ ಬೈದುಂಡು ಕಂಗ್ರಾಚುಲೇಷನ್. ಓಕೆ ಧನುಬಿರುವಾಸ್ ಯೂಟ್ಯೂಬ್ ಲಾಗ್ ಜಾಲಿ ಲಾಗ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಏರು ಪೂರ ಸಬ್ಸ್ಕ್ರೈಬ್ ಮಲ್ತಿಜಾರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ವಿಡಿಯೋ ಶೇರ್ ಮನ್ಪುಲೆ. ಟಾಟಾ ಬೈ ಬೈ ಟೇಕ್ ಕೇರ್.